ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮನ್ ಇನ್ನು ಬ್ರೇಕ್ಫಾಸ್ಟಿಗೆ ಮೆಂತ್ಯ ದೋಸೆ ಮಲ್ಪುಗ ಬಂದ ಮೆಂತ್ಯ ದೋಸೆ ಸಮ್ಮರ್ಡ್ ಮಸ್ತ್ ಎಡ್ಡೆ ಇತ್ತೆ ಪೂರ ಹೀಟ್ ಇಟ್ಕೊಂಡೆ ಮೆಂತ್ಯ ಮಸ್ತ್ ತಂಪು ಸೊ ಯಾನು ಮೆಂತ್ಯ ದೋಸೆ ಮತ್ತೊಂದುಲ್ಲೆ ಖಂಡೆ ಬ್ರೇಕ್ಫಾಸ್ಟಿಗೆ ಒಂದು ಮನ್ಪೆರದಾದ ಬೊಡ್ಪಂಡ 2 ಸೇರು ಅರಿ ಒಕ್ಕ 1 ಸ್ಪೂನ್ ಮೆಂತೆ ತಾರೈ ಬೆಲ್ಲ ಬೋಡು ಒಂದು ದಾದ ಮನ್ಪೊಡ್ಪಂಡ ಒಂದು ನೈಟೆ ಕಡೆ ದೀಪಿನಿ ಅರಿನ ಕಾಂಡೆ ನೆನೆ ಪಾಡ್ದಿಂಡ ಮೆಂತೆಲ್ಲ ಒಟ್ಟಿಗೆ ಪಾಡೋಡು ಬಂಡ ಬೆತ್ತನೆ 1 ಸ್ಪೂನ್ ಬೆತ್ತೆ ಪಾಡ್ದು ಅರಿ 2 ಲೋಟೆ ಪಾಡ್ದು ದೀದಿತ್ತೆ ಮಕ್ಕ ನೈಟ್ ಕಡೆ ಏನಿತ್ತೆ ನೈಟ್ ಕಡೆದು ತಾರೈ ಮೆಂತೆ ಅರಿ ಉಪ್ಪು ಪಾಡ್ದು ನೈಟೆ ಕಡೆದು ದಿಯೆ ಕಾಂಡೆ ಯಾನ ಬೆಲ್ಲ ಆ್ಯಡ್ ಮಂತೆ ನೈಟೆ ಬೆಲ್ಲ ಪಾಡ್ರ ಪೋಡ್ಚಿ ಇಜ್ಜಿ ನಾವು ಮಸ್ತ್ ತಿಳುವಪ್ಪುಂಡು ಬಂದ ಚೂರು ಉದ್ದುದ ಬಂದದ ಅದು ದಪ್ಪ ಇತ್ತಂಡ ಯಾವಣ ಟೇಸ್ಟ್ ಅಪ್ಪುಂಡು ಮಸ್ತ್ ಟ್ರೈ ಮನ್ಪಿ ಮುಚ್ಚಲೈಕೋ ಬೆಚ್ಚಾಣ್ ಎದ್ದು ದೋಸೆ ಬಡಿರೆ ಎದ್ದು ದೋಸೆ ಮಂಜೆ ಯಾವ ಹಾಂ ನನ್ನ ಬ್ರಷ್ ಮನ್ಪಿ ಪುಲೆ ಪೆಟ್ಕೊರ್ಪೇಬೇಕ ವಾಮ್ಸ್ ಪೂರ ಬಾಯ್ಡೆ ಪಣ ಛೀ ಡಟ್ಟಿ ಪುಲೆ ಛೀ ನೀ ನಿಕ್ಲೆಗ್ ದಾದ ನಾವು ಒಂಚಿ ಸರ್ಪ್ರೈಸ್ ತೋಜಾವೆ ತುಲೆ ದಾದಪ್ಪು ಫ್ರಿಜ್ ಐಸ್ದ ಪಾತ್ರ ಚಲೋ ಶೋಕೊಂಡು ಬಾಬು ಗೊಬ್ಬರ ಕಾಂಡೆ ಬಾಬು ಬ್ಯಾಂಗ್ ಏನು ಮಾಡ್ತೀನಿ ರೆಡ್ ಮಸ್ತ್ ಕೊಡ್ತೀವಿ ಒಂದು ರೆಡ್ ಬಾಬನ್ ತೂನಾಗ ಎಂಕ್ಲಗ್ಲ ಇಂಚನೆ ಮನ್ಪು ಗಂಧಪ್ಪ ಹಾಕಿ ಮನ್ಪೈತೆ ಜಂಪ್ ಮನ್ಪಿ ಮಂಜಿ ದಾದಿ ಎಂದು ಸೆಕೆ ಗಡ್ಡ ಪುಂಡತ ಇರಾಗ ಗಮ್ಮತ್ ಅಂಡಿರಾಗ ನನ್ನ ಶೀತಾಂಡ ಪೋಕ್ರಿ ಸೆಕೆ ಗಮ್ಮತ್ ಅಂಡತ ಹಾಯ್ ಎಂಚಲ್ಲರ ಇಂಚನೆ ಬಯ್ಯ ಅಂಡ ಸೆಕೆ ಮುಂಚೂರು ಮುಂಚೆ ದೊಡ್ಡ ತಿನ್ನಾಂಡ ಚಿನ್ನ ಸೆಕೆ ಪಂಡ ಆತಿತ್ತತ್ತು ಸೆಕೆ ಅಂಚಾದ ಚೆನ್ನ ಇಲ್ಲದ ಇದ್ರು ಒಂಚಿ ರೌಂಡ್ ಪಾಡ್ಗ ಅಂದ ಚೆನ್ನ ಬತ್ತೆ ತುನ ಗಾರ್ಡನ್ ಫುಲ್ ಬರ ವೆರೈಟಿ ಫ್ಲವರ್ ಅಪ್ಪ ಆಯ್ತು ಪುದರ್ದಾದ್ರೆ ನಿಂಗೆ ಗೊತ್ತಿಚ್ಚಿ ಮಸ್ತ್ ಆತಂಡ ಅಂಚಾದ ತೋಜಾಗ ನಿಕ್ಲೆಗ ಬಂದ ತೋಜಾವೈತೆ ತುಲೆ ದಾದ ಪುದರ್ ಪನ್ಪೇರು ನಿಂಗೆ ಗೊತ್ತಿದ್ದೆ ಮಸ್ತ್ ಶೋಕಪ್ಪ ಮೋಸ್ಟ್ಲಿ ಒಂದು ಸಮ್ಮರ್ ಟೈಮ್ ಇಡಾಪಿನ ಅಂದ ಅಂಚ ಪೂರ ದೈಟ್ ಮಸ್ತ್ ಆತಂಡ ರೈನಿ ಸೀಸನ್ ಟಂಡಲ್ಲ ಇತ್ತು ತಿಜಿ
इथं समर्ड मस्त आतण फुल ಮುಂಚೆನೆ ಶೋಕ್ ತೋಜುಂಡು ಮಸ್ತ್ ನಿಪ್ಪುಂಡು ಬೊಕ ತಲ ಪೂರ ಸೈಡ್ ಆತು ತಲೆ ನಮ್ಮನ ಅಪ್ಪು ಶೆಟ್ಟಿಲ ಬತ್ತೇರು ಅಪ್ಪು ಶೆಟ್ಟಿ ಓದದೆ ತೋಜಲ ಡೈನೋಸರ್ ಇಗ್ಗಿ ತೋಜಲ ತೋಜಲ ವಾವ್ ಡೈನೋಸರ್ ಇಗ್ಗಿಯಾ ವಾವ್ ವಾವ್ ವೈನ್ ಮಿತ್ತದಿಲ್ಲ ದೇಗ ಐಟ್ ದೇ ದಿಯೋಡ್ಯಾನ ಹಾಂ ಆಯ್ತಾ ಇಲ್ಲನಾ ಓಹೋ ಹೋ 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 ಇರದಿಲ್ಲ ಐಟ್ ಮುಳ್ಳಿಜ್ಜ ಜಾ ದಾದಾ ಅವಳುಂಡು ಹ್ಞೂ ದಿಲ್ಲ ಇರೆ ದೇಗ ಪೂಜಿರೆಗೆ ಡೈನೋಸರ್ ಬುಕ್ ಆಯ್ತಾ ಮಿತ್ತ ಕೂಚಂಡ ದಾದ ಮನ್ಪು ನಿಂಕುಲು ಡೈನೋಸರ್ ಅರೊಂಚೂರು ಕಾರ್ಟೂನ್ ಪಾರ್ಟಿ ದಾದ ಇತ್ತನೆಲ್ಲ ಪ್ರೆಸೆಂಟೆಡ್ ಇಜ್ಜರ ಪಾಸ್ಟೆಡ್ ಮಸ್ತ್ ಪಾಸ್ಟೆಡ್ ಉಲ್ಲರ ಡೈನೋಸರ್ ಕಾಲಾಡುಲ್ಲರ ಅಂಚ ಪ್ರೆಸೆಂಟಿಗೆ ಬೈದಿಜ್ಜರ ನಲ್ಲ ಅಪ್ಪು ಎಂತ ದಾದ ಮನ್ಪುನ ಕಿತಾಪತಿ ಹಾಂ ಒಂದು ಪೂರ ಬೋಡಾಯ್ರೆ ಕಿತಾಪತಿ ಹಾಂ ಅವು ಪೂರ ಓಹೋ ಹೋ ಹೋ ಒಂದು ಮಸ್ಕ್ ಮೆಲನ್ ಐಸ್ ಕ್ಯಾಂಡಿ ಮಂತೀನಿ ಮಸ್ತ್ ಟೇಸ್ಟಿ ಆತಂಡು ನಿಕ್ಕೆಲ್ಲ ಟ್ರೈ ಮನ್ಪಿ ಹೆಲ್ದಿ ಫುಡ್ ಫ್ರೆಂಡ್ಸ್ ಸ್ವೀಟ್ ಡ್ರೀಮ್ಸ್ ಎಡ್ಡೆ ಮಂತ್ ಚಾಚಿ ಮಂತ್ಲೆ ಪೂರಕಲ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಬಟರ್ಫ್ಲೈ ಅವ್ರು ತುಳು ಇನ್ನು ಹೆಡ್ ಮಿತ್ತ ಪೂರ ಉಂಡಾಕಿರತ್ತೀವಿ ಬಾಯ್ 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 ಕಾರ್ಟೂನ್ ಟೈಮ್